ಹಾಯ್ ಹಲೋ ಮಾತರೆಗಳ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ. ಇನಿ ನಮ್ಮ ಉಡುಪಿ ಸ್ಟೈಲ್ದ ಚಿಕನ್ ಗೀ ರೋಸ್ಟ್ ಈಸಿಯಾದ ಎಂಚ ಮಲ್ಪನ್ ಪಂದು ತೂತ್ ಬರ್ಕ ಒಂದು ಮಸ್ಟ್ ಟ್ರೈ. ಪ್ಲೀಸ್ ಟ್ರೈ ಮಾಡ್ತದ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಎಂಚ ಆತನ್ ಪಂದು ಬಲೆ ಇಂಗ್ರೀಡಿಯೆಂಟ್ಸ್ ತೂತ್ ಬರ್ಕ. ಫಸ್ಟ್ ಒಂದು ಮ್ಯಾರಿನೇಷನ್ಗೆ ತಂದಿನಿ. ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಹಾಫ್ ಲೆಮನ್ನು, ಚಿಲ್ಲಿ ಪೌಡರ್ 2 ಸ್ಪೂನ್, 1/4 ಸ್ಪೂನು ಮಂಜುಳು, 1 ಸ್ಪೂನ್ ಉಪ್ಪು, ಪೊಕ್ಕ ಮ್ಯಾರಿನೇಷನ್ಗೆ 2 to 3 ಸ್ಪೂನು ಕರ್ಡ್ ಪೌಡು, ಒಂದು ಮತ್ತು ಡ್ರೈ ಇಂಗ್ರೀಡಿಯೆಂಟ್ಸ್ 1/4 ಸ್ಪೂನ್ ಸಾಸ್ಮೆ, 1/4 ಸ್ಪೂನ್ ಮೆಂತೆ, 10-12 ಬೆಳ್ಳುಳ್ಳಿ, ಬೊಕ್ಕ ಒಂಜಿ 7-8 ಸ್ಪೂನು ಕೊತ್ತಂಬರಿ ಬಿತ್ತು, 1/4 ಸ್ಪೂನು ಒಂದು ಸೋಂಪು ಬಡೆ ಸೊಪ್ಪು ಅನ್ಪಿರೋದು ಅವು, ಬೊಕ್ಕ ಒಂಜಿ 20-25 ಕಾಳು ಕಿಂಜಿ ಮುಂಚಿದೆ ತೊಂದರೆ. ನೆಕ್ಸ್ಟ್ ಬರ್ತದು ಒಂಜಿ ಕರಿಬೇವು ತಪ್ಪುಗೆ ತೊಂದರೆ, ಬೊಕ್ಕ ಜೀರಿಗೆ 1 ಸ್ಪೂನು. ನೆಕ್ಸ್ಟ್ ಒಂಜಿ 17 ಒಂದು ಕೆಂಪು ಮುಂಚಿ ಬೋಡು ಕಮ್ಮಿ ಬೋಡನ್ನು ಕಮ್ಮಿಗೆ ತೊಂದರೆ, ಬೊಕ್ಕ ತುಪ್ಪ ಅರ್ಧ ಕಪ್ಪು ಬೋಡು ನೆಟ್ಟೊಂತೆ ಕಮ್ಮಿ ಉಂಡು, ಬೊಕ್ಕ ಏನು ಪಾಡುವೆ ಒಂದು ಬೆಲ್ಲ ಒಂಚೂರು ಒಂಜಿ ಅರ್ಧ ಸ್ಪೂನು, ಬೊಕ್ಕ ಪುಳಿ ಮಂಜೂಲು, ಬೊಕ್ಕ ಚಕ್ಕೆ 2 ಲವಂಗ, ಒಂಜಿ ಏಲಕ್ಕಿ ಅವು ಗರಂ ಮಸಾಲೆಗೆ ಪೂರ, ಅರ್ಧ kg ಕೋರಿದೆ ತೊಂದೆ ಮುಲ್ಪ, ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಒಂದು ಲಾಸ್ಟಿಗೆ ಆ್ಯಡ್ ಮಾಡ್ಬೇರಿಗೆ. ಒಂದು ಅರ್ಧ kg ಕೋರಿನ ಕ್ಲೀನ್ ಮಲ್ತು ದೇಕ್ಕದು ಮ್ಯಾರಿನೇಷನ್ ಮಲ್ತಂಗ. ಫಸ್ಟ್ ಒಂಜಿ 2 ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಮಾತ್ರ ಪಾಡೋನ್ಲೆ. ರೆಡ್ ಚಿಲ್ಲಿ ಪೌಡರ್, ಮಂಜುಳು, ಉಪ್ಪು, ಬೊಕ್ಕ ಅರ್ಧ ಲೆಮನ್ಗೆ ತೊಂದ ತವೇನು, ಬೊಕ್ಕ 3 ಸ್ಪೂನು ಕರ್ಡ್ ಪಾಡ್ದು ಶೋಕ್ ಮಲ್ತು ನಿಗಲು ಕೈಟು ಮಿಕ್ಸ್ ಮಲ್ಪಲೆ. ಈಜಿಡ ಅವು ಕರೆಕ್ಟ್ ಅದು ಪೂರ ಕೋರಿಗ್ಲ ಅಂಟೋಡವು ಅಂಚಾರೆಪೋದು ನೀಟಾದ ನಿಗಲು ಕೈ ಮತ್ತು ಶೋಕುಡು ಕ್ಲೀನ್ ಮಲ್ತೊಂದು ಬೊಕ್ಕ ಕಲತ್ತು ದೀವೊಂದೆ ಉಂದಿತ್ತೆ ಮ್ಯಾರಿನೇಷನ್ ಆತಂಡು ಒಂದೇನು ಸೈಡ್ ದೀವೊಂದೆ ಬೊಕ್ಕ ಇಂಕ್ಲು ಪೂರ ಡ್ರೈ ಫ್ರೈ ಇಂಗ್ರೀಡಿಯೆಂಟನ್ನು ಫ್ರೈ ಮಾಡ್ತಂಗ. ಇತ್ತೆ ವೈಟ್ ಫ್ರೈ ಮಾಡ್ತಾ ಅವು ಬಾಜನ ದಿತ್ತೊಂದು ಪೂರ ಒಟ್ಟುಗ್ಲ ಮಲ್ಪೊಲಿ. ಸೊ ಒಟ್ಟುಗೆ ಮಲ್ಪೊಂಡಿಗೆ ಫಸ್ಟ್ ಚಿಲ್ಲಿನ ಮಾತ್ರ ಸಪ್ರೇಟ್ ಆದ ಮಲ್ತಂದೆ ಒಂದೇನು ಫ್ರೈ ಮಲ್ತಂದೆ ರೆಡ್ ಚಿಲ್ಲಿನ ಸೈಡಿಗೆ ದೀವೊಂದೆ. ಇತ್ತೆ ಪೂರ ಐಟಮ್ ಪಾಡೊಂದಿಲ್ಲ. ಫಸ್ಟ್ ಬೆಳ್ಳುಳ್ಳಿ ಪಾಡ್ದೆ, ಬೊಕ್ಕ ಗರಂ ಮಸಾಲೆ ಐಟಮ್ ಒಂದು ಚಕ್ಕೆ ಲವಂಗ ಏಲಕ್ಕಿ ನಾವೇನು ಪಾಡ್ದು 1 ನಿಮಿಷ ಬುಡ್ದು ಪೂರ ನಿಗಲ್ದಾದ ಡ್ರೈ ಫ್ರೈಗೆ ತೊಂದರೆ ಅವೇನು ಮಾತ ಒಟ್ಟಿಗೆ ಆ್ಯಡ್ ಮಲ್ಪಲೆ. ಒಂದು ಈಸಿಲ ಹಾಕೊಂಡು ನಿಗಲ್ ಸಪ್ರೇಟ್ಲ ಮಲ್ಪೊಲಿ ಮಸ್ತ್ ಟೈಮ್ ಇತ್ತಂಡ ಇಜ್ರ ಬೇಗ ಆವಡ್ ಪನ್ಪಿನಾಗಲಿತ್ತನ ಒಂದುಲ ತಲ ಪ್ರಾಬ್ಲಮ್ ಏಜ ಅಂಡ ಒಂತೆ ಲೋ ಫ್ಲೇಮ್ಡ್ ದೀವೋ ನೋಡು ಮಸ್ತ್ ಮಲ್ಲ ದೀವೋ ನಡೆ ಇಂಚ ಲೈಟ್ ಬ್ರೌನ್ ಕಲರ್ ಬರೋಡವು ತುಲೆ ನಿಗಲಿಗ್ಲ ಒಂಜಿ ಲಾಯ್ಕದ ಮಸಾಲ ಸ್ಮೆಲ್ಲೆಲ್ಲ ಬರ್ಕೊಂಡು. ಸೊ ಇತ್ತೆ ಆತನ ಪಂದು ಲೆಕ್ಕ ಒಂದೇನು ಸೈಡಿಗೆ ದೀವೊಂದು ಒಂದು ಬೆಚ್ಚನೆ ಮಿಕ್ಸಿಗೆ ಪಾಡಡೆ ಚಪ್ಪೆ ಆವ ಮುಟ ಬುಡ್ದು ಇತ್ತೆ ಚಪ್ಪೆ ಆತಡು ಮಿಕ್ಸಿಗೆ ಪಾಡ್ದು ಫಸ್ಟ್ ನೀರು ಪಾಡನಡೆ ಅಂಚನೆ ಡ್ರೈ ಪೊಡಿ ಮಲ್ತೊನ್ಲೆ ತುಲೆ ಇಂಚ ಪೊಡಿ ಆವಡು ಮಸ್ತ್ ಪೊಡಿ ಆವಡಂದಲ್ಲ ಇಜ್ಜಿ ಇತ್ತೆ ಕಿಂಜ ಪುಳಿ ಬೊಕ್ಕ ಒಂಚೂರು ಮಂಜುಲ್ದ ಕೊಂಬು ಪಾಡ್ದೆ ನಿಕಲಿಜ್ಜಿರ ಪೊಡಿಲ ಪಾಡೋಲಿ, ಬೊಕ್ಕ ಬೆಲ್ಲ ಅರ್ಧ ಸ್ಪೂನ್ಗೆ ತೊಂದ್ರೆ ತಾವೇನು ಆ್ಯಡ್ ಮಲ್ಪಲೆ. ಒಂತೆಂತೆ ನೀರು ಪಾಡ್ದು ಒಂದೇನಿತ್ತೆ ಪೇಸ್ಟ್ ಮಲ್ತೊನ್ಲೆ ಹೊರಾನೆ ಮಸ್ತ್ ನೀರು ಪಾಡಡೆ ದೇಪಂಡ ಒಂದು ಫ್ಲೋಯಿ ಕನ್ಸಿಸ್ಟೆನ್ಸಿ ಬರ್ರೆ ಬಲ್ಲಿ ಒಂತೆ ಗಟ್ಟಿ ನಿಪ್ಪೊಡು ತುಲೆ ಇಂಚೆ ಇಪ್ಪೊಡು ಕನ್ಸಿಸ್ಟೆನ್ಸಿ ಇತ್ತೆ ಒಂದು ಪೇಸ್ಟ್ ರೆಡಿ ಆತನು. ನೆಕ್ಸ್ಟ್ ಬರ್ತದ ನಮ್ಮ ಕೋರಿನ ತುಪ್ಪಡು ಒಂಜಿ 50% ಆತು ಬೇಪಾವ ನೋಡು. ಯಾನ್ ಮುಲ್ಪ 3 ಸ್ಪೂನ್ ತುಪ್ಪದೆ ತೊಂದೆ ಒಂತೆ ಅಗಾಲದ ಬಾಜನ್ ಇತ್ತಂಡ ಎಡ್ಡೆನೆ ಕೋರಿ ಬೇರೆಗ್ಲ ಎಡ್ಡೆ ಹಾಪುಡು ಪೂರ ಮ್ಯಾರಿನೇಟ್ ಮಲ್ತೊಂದಿನ ಕೋರಿನ ಒಂಜಿ ಅರ್ಧ ಗಂಟೆ ಮುಟ್ಟ ಆತನಿತ್ತೆ ಪಂಟ ಡ್ರೈ ಇಂಗ್ರೀಡಿಯೆಂಟ್ ಪೊಡಿ ಮಲ್ತದ ಅವು ಚಪ್ಪೆ ಮುಟ್ಟ ವೆಯ್ಟ್ ಮಲ್ತದ. ಸೊ ಅಂಚ ಒಂಜಿ 20-25-30 ನಿಮಿಷ ಆತಂಡು ಮಾತ ಕೋರಿನ್ಲ ಇತ್ತೆ ಆ್ಯಡ್ ಮಲ್ತೊನ್ಲೆ. ನೆಕ್ಕಿತ್ತು ನಿಗ್ಲು ಲಿಡ್ ಆಯ್ತಾ ಮುಚ್ಚಲ ಏನ ದೀಪರತ ಅವೇನು ಕ್ಲೋಸ್ ಮಲ್ಪೆರೆ ಬಲ್ಲಿದೆ ಪಂಡ ಆಯ್ತಾ ನೀರು ಬಿಡ್ಪುಂಡು ಅಂಚ ಎರೆಪೋದು ಓಪನ್ ಆದೆ ಇಂಚ ಸ್ಲೋ ಅದು ಮಸ್ತ್ ತಿರ್ಗರೆ ಪೋಡೆ ಹೊರ ಒಂಜಿ 2 ಸಲ ತಿರ್ಗಂಡ ಯಾವುದು ಒಂದು ಲೈಟ್ ಆದ ನೀರು ಬಿಡ್ಪುಂಡು ಅಂಡ ಆಯ್ತಾ ಲಿಡ್ ಕ್ಲೋಸ್ ಮಾತ್ರ ಮಸ್ತ್ ನೀರು ಬಿಡ್ಪುಂಡು ವೆಡ್ಡೆತ್ತು. ಸೊ ಇತ್ತೆ ನಿಗ್ಲು ಇಂಚ ಸೌಂಡ್ ನಿಗಲ್ ತಿರ್ಗ ಹೊಂದಿಲ್ಲರತ ಐಟ್ ಇಂಚ ಟೆಸ್ಟ್ ಮಲ್ತೂಲೆ ಏತು ಬೇಯ್ದನ್ ಪಂದಿತ್ತು ಗೊತ್ತಾಪುಂಡು ಒಂಜಿ 50% ಆತು ಬೇಯ್ತಂಡ ಯಾವುದು ಇತ್ತೆ ಒಂದೇನು ಪ್ಲೇಟಿಗೆ ಸೈಡ್ ತೆತ್ತೊಂಡು ದೇಪಂಡ ಇಂಕ್ಲ ಅವೇ ಪ್ಯಾನಡ್ ನೆಕ್ಸ್ಟ್ ಕೈಟ್ ಮಲ್ತೊಂದು ಲಂಚ್ ಇರಬಹುದು. ಇತ್ತೆ ಒಂದೇನು ಪೂರ ಸೈಡ್ ತೆತ್ತಿ ಒಂದು ನೆಟ್ ಒಂಜಿ ತುಪ್ಪ ಉಂಡು ಆಲ್ರೆಡಿ
ನಿಗಲೆ ಕಮ್ಮಿ ಇತ್ತನ 1 ಸ್ಪೂನ್ ಪಾಡುಲ್ಲೆ ದೇಪಣ್ಣ ಗೀ ರೋಸ್ಟ್ ಅದ ಗೀ ಪಾಡ್ನಾತಲ್ಲ ಎಡ್ಡೆ. ನೆಕ್ಸ್ಟು ಒಂದೊಂಚೂರು ಕೊದಿ ಬತ್ತಿ ಬೊಕ್ಕ ನಿಗಲ್ನ ಪೇಸ್ಟ್ ಆ್ಯಡ್ ಮಲ್ತೊಲ್ ನಿಕ್ ಒಂತೆ ಜಾಗ್ರತೆ ಇಪ್ಪಲೆ ರಟ್ಟುನ ಚಾನ್ಸಸ್ ಇಪ್ಪುಂಡು. ಫಸ್ಟ್ಗೆ ಮಾತ ಪೇಸ್ಟ್ನ ಪಾಡ್ದು ಒಂದು ಎಂಚ ಪಂಡ ನೆತ್ತ ನಿಗಲ್ ಪೊತ್ತದು ಪಾಡ್ದಾರ ಆಂಡಲ ಒಂತೆ ರಾ ಸ್ಮೆಲ್ ಇಪ್ಪುಂಡು. ಆ ಸ್ಮೆಲ್ ಮತ್ತು ಪೋವ ಮುಟ್ಟಲ ನಿಗಲ್ ಒಂದೇನು ಫ್ರೈ ಮಲ್ತು ನೋಡು. ಒಂದಕ್ಕೆ ನಿಗಲು ಒಂತೆ ನೀರು ಆ್ಯಡ್ ಮಲ್ತು ನೋಡು ಹಾಕೊಂಡು ಸಪ್ರೇಟ್ ಆ್ಯಡ್ ಮಲ್ಪು ನಿಗಲ್ ಮಿಕ್ಸಿ ದೆಕ್ಕದಿನ ನೀರ್ಲ ಪಾಡೋಲಿ ಆಣ ಮಸ್ತ್ ನೀರು ಪಾಡ್ರೆ ಪೋಡೆ ಅರ್ಧ ಕಪ್ ನೀರು ಯಾವಂಡು ದೇಪಂಡ ಒಂದು ಆಜೋಡು ಮಸ್ತ್ ಇಜಿಡ ಮಸ್ತ್ ನೀರು ಪಾಂಡ ನಿಗಲೆ ಮಸ್ತ್ ಟೈಮ್ಲ ದೆತ್ತೊಂಡು ಅಂಚಾರಿಪೋದು. ಎಂಕಲ್ ಮುಲ್ಪ ಮಿಕ್ಸಿಗೆ ಒಂಜಿ ಅರ್ಧ ಕಪ್ ದಾತು ನೀರು ಪಾಡ್ದು ಅವೇನು ತುರತದಿದ್ದ ಇತ್ತೆ ಒಂಜಿ ಕೊದಿ ಬರ ಮುಟ್ಟಲ ನಿಗಲ್ ತಿರ್ಗಾವೋಡು ಕೊದಿ ಬತ್ತಿ ಬೊಕ್ಕ ನಿಗಲು ಚಿಕನ್ ಆ್ಯಡ್ ಮಲ್ಪೆರೆಗಿಪ್ಪುಂಡು. ಒಂತೆ ನಿಗಲು ಪೇಷನ್ಸ್ ಇಪ್ಪನಗ ಒಂದು ಕೈಪ್ ಮಲ್ಪಲೆ ಅವ ತೇಪಂಡ ಒಂದೊಂದು ಲೈಟಡ್ ಜಾಸ್ತಿ ಟೈಮ್ಗೆ ತೊಗೊಂಡು ಫ್ಲೇಮನ್ನು ಮೀಡಿಯಮ್ ದೀತೆ ತುಲೆ ಕೊದಿ ಬಟ್ಟೆ ಸ್ಟಾರ್ಟ್ ಆತನು ಒಂತೆ ಕೇರ್ಫುಲ್ ಇಪ್ಪಲೆ ದೂರ ಇಪ್ಪಲೆ ಫಸ್ಟಿಗೆ ಮಲ್ಪು ನಗ್ಲಾಂಡ. ಈ ಟೈಮುಡು ಉಪ್ಪು ಪಾಡೊಲ್ಲೆ ಮಸ್ತ್ ಪಾಡ್ರೆ ಪೋಡೆ ಅರ್ಧ ಸ್ಪೂನ್ ಪಾಂಡೆ ಅವು ಕಲ್ಲುಪ್ಪು ಪಾಡೊಂದುಲ್ಲೆ ಅವು ಟೇಸ್ಟಲ್ಲಿ ಎಡ್ಡೆ ಹೆಲ್ತಕ್ಲೆ ಎಡ್ಡೆ. ಇತ್ತಕ್ಕೆ ಚಿಕನ್ ಬೇಪ ಒಂದಿನ ಸೈಡ್ ಹಿಡ್ದು ಒಂದಿರ್ತ ಪ್ಲೇಟಡ್ ಅವೇನು ಆ್ಯಡ್ ಮಲ್ತದ್ದು ಸ್ಲೋ ಆದ ತಿರ್ಗಾವನ್ಲೆ ಇಜಿಟ ಚಿಕನ್ ಪೂರ ಪೀಸ್ ಪೀಸ್ ಹಾಕೊಂಡು ಉಪ್ಪು ನಿಗಲು ವರಾನೆ ಪಾಂಡ ಅವು ಕೊದ್ದಿ ಬೊಕ್ಕ ಜಾಸ್ತಿ ಉಪ್ಪುದ ಒಂದು ಬರ್ಪುಂಡು ಖಾರ ಖಾರ ಉಪ್ಪುದ ಜಾಸ್ತಿ ಕೈಕೆ ಬರ್ಪುಂಡು ಅಂಚಾರಿಪೋದು. ಇತ್ತೆ ಮುಚ್ಚಿದ್ದು ಇಂಕ್ಲೊಂಜಿ 10 ನಿಮಿಷ ಬೇಯ್ಪದ ಒಂದು ನೆತ್ತ ಟೆಕ್ನಿಕ್ 10 ನಿಮಿಷ ಆಯ್ಬೇಕು ತುಲೆ ಇಂಚ ಹತ್ತನ ಬಂದು. ಸೊ ಇಂಚನೆ ಕೈ ತಿರ್ಗಾ ಒಂದೇ ಪುಡಿ ಜಿರ ಅಡಿ ಪತ್ತುಂಡು ಒಂಜಿ 10 ನಿಮಿಷ ಗೊರ ಒಂಜಿ 10 ನಿಮಿಷ 2 ಸಲ ಬೇಪ ಓಡಾಪುಂಡು ನೆತ್ತ ಟೆಕ್ನಿಕ್ ದಾದ ಪಂಡ ನಿಗಲ್ ತುಪ್ಪ ಪಾಡ್ದಾರತ. ಸೊ ನಿಗಲಿ ಈ ಟೈಮುಂಡೆ ತಿನ್ನೋಡು ಬಂದು ಆಸೆ ಅವು ಒಂತೆ ಪೇಷನ್ಸ್ ಇಪ್ಪಡು ತಾಳಿದವನು ಬಾಳಿಯಾನು ಬಂದು ನಿಗಲು ಸ್ವೀಟ್ ಯಾನು ಹಲ್ವಾದ ರೆಸಿಪಿ ಪಾಡ್ದೆ ತೂಜೆರಡ ತೂಲೆ ಐಟ್ ಅವಲ ಗೀ ಪಾಡ್ದೆ ಮಲ್ದಿನಿ. ಸೊ ಅವು ಗೀ ಎಂಚ ಸ್ವೀಟ್ ಟೆಕ್ನಿಕ್ ಪಂಡ ಗೀ ಬುಡ ಮುಟ್ಟಲ ನಮ್ಮ ಆ್ಯಡ್ ಮಲ್ತೀನಿ ಗೀ ರೆಸಿಪಿ ನಮ್ಮ ಈನ ಐಟಮ್ ಮಲ್ತಂದಿಲ್ಲ ಅವು ಬುರ ಮುಟ್ಟಲ ವೆಯ್ಟ್ ಮಲ್ಪೋಡು. ಈಸ ಕೂಡ ಉಪ್ಪು ತೂದು ಏನೊಂದು ಅರ್ಧ ಸ್ಪೂನ್ ಉಪ್ಪು ಕೂಡ ಪಾಡೊಂದೆ. ಓಕೆ ಇತ್ತೆ ನಿಗಲು ಏತ್ ಬೇಪಾಡು ಪಂಡ ನಾನು ಆಲ್ರೆಡಿ ಪಣ್ಲಕ ಗೀ ಬುಡೋಡು ತೂಲೆ ಇತ್ತೆ 10 ನಿಮಿಷ 2 ಸಲ ಬೇಪಾದ ಇತ್ತೆ ಗೀ ಬುಡೊಂದುಂಡು ಪಿರ ಚಿಕನ್ ಗೀನು ಪಿರ ಬುಡೊಂದುಂಡು. ಈ ಟೈಮಿಗೊಂದು ಆತನ ಪಂದ್ ಲೆಕ್ಕ ನಿಗಲಿಗೊಂದು ಈತೆ ಆಂಡ ನಿಗಲು ಸ್ಟಾಪ್ ಮಲ್ಪೊಲಿ ಈತೆ ಬೇಪಾದ ಸ್ಟಾಪ್ ಮಲ್ಪೊಲಿ ನನ್ನಲ್ಲ ಒಂದು ಗಟ್ಟಿ ಆವಡ್ ಪಂಡ ನನ್ನಲ್ಲ ಒಂದು 5 ನಿಮಿಷ ಬೇಪ ಉಂಡು. ಇತ್ತೆ ಮಿತ್ತಿಗೆ ನಾನು ಒಂದು ಕೊತ್ತಂಬರಿ ಸೊಪ್ಪುಲ ಬೇರೆ ತಪ್ಪುಲ ಆ್ಯಡ್ ಮಲ್ತಂದು ಇಂಚ ಪೀಸ್ ಪೀಸ್ ಮಲ್ತು ಪಾಡಲಿ ಒಂದು ಟೇಸ್ಟೇ ಡಿಫ್ರೆಂಟ್ ಬರ್ಪುಂಡು ಇಂಚ ಮಲ್ತು ಪಾಂಡ ರಡ್ಡವೆಲ್ಲ ಮಿಸ್ ಮಲ್ಪಂದೆ ಆ್ಯಡ್ ಮಲ್ಪಲೆ. ಸೊ ಅವರ ತಿರ್ಗ ಅದೊಂದು 5 ನಿಮಿಷ ಒಂಚೂರು ಡ್ರೈ ಆಯ್ರಿಗೆ ಬಿಡ್ತೆ ಅಂಕಲ್ ನಿಗಲು ಇಂಚಲ್ಲ ಎಂಡ್ ಮಲ್ಪೋಲಿ 5 ನಿಮಿಷ ಬುಡಿಪಕ್ಕ ತೂಲೆ ಎಂಚ ಆತನ ಪಂದು ತೂವನಾಗನೇ ಬಾಯಿ ನೀರು ಬರ್ಪುಂಡತ ಸೀರಿಯಸ್ಲಿ ಪಂಪ ನಿಗಲೊಂದೇನು ಮಸ್ಟ್ ಟ್ರೈ ಮಲ್ಪೋಡು. ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಪಂಡ್ಲೆ ಎಂಚ ಆತನ ಪಂದು ನಿಗಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ನೊಟ್ಟಿಗೂ ಶೇರ್ ಮಲ್ಪಲೆ. ನಮ್ಮ ಊರದಾಗಲೇ ನೀರು ದೋಸೆ ಮಲ್ಪನೆ ಎಂಚಂದು ಗೊತ್ತುಂಡು ಗೊತ್ತಿಪ್ಪಂದಾಗಲಿಗೆ ನಾನು ಚಾನಲ್ ಪಾಡ್ದೆ. ಪ್ಲೀಸ್ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.